ದಾಯ ಶಿವರಾತ್ರಿ ಮಲ್ಪುವೆರ್ ಕಂಡ ಈಶ್ವರ ಬೊಕ್ಕ ಪಾರ್ವತಿ ದೇವರಿಗೆ ಮದ್ಮೆ ಆತಿನ ದಿನಗೆ. ಸಾಮಾನ್ಯವಾದ ನಮ್ಮ ಪರ್ಬೊಲು ಪೂರ ಉಪ್ಪುನಿ ದೇವರನ ಪುಟ್ಟು ದಿನ ಅಟ್ಟು ಅಷ್ಟಮಿ ಅದು ಪಡು ಬಾಕಿದ ಕೆಲವು ಉತ್ಸವಲದು ಆಂಡ ಹನುಮ ಜಯಂತಿ ಪೂರ ಆಂಡ ಇಂದು ಈಶ್ವರ ಬೊಕ್ಕ ಪಾರ್ವತಿ ದೇವರಿಗೆ ಮದ್ಮೆ ಆತಿನಂಚಿನ ದಿನಗೆ ರಾತ್ರಿ ಪರ್ಯಂತ ಮದ್ಮೆ ನಡತಿನಿಗೆ. ಅಂಚಾದ ದೇವತೆಲು ಕಣ್ಣು ರಡ್ಡೆನು ಕೂಡ ಒಂದೆ ಏವೇ ಇಕ್ಕದಂತೆ ಕಣ್ಣು ಮುಚ್ಚ ಅಂದೆ ನಿದ್ರೆ ಕಜರದು ರಾತ್ರಿ ಇಡೀ ಮದ್ಮೆದ ಗೌಜಿಡು ಒಂಜಾಯರಿಗೆ ತೂಯರಿಗೆ. ಅಂಚಾದ ಆ ಜಾಗರಣೆ ಪನ್ಪುರ ಕ್ರಮ ಬತ್ತನಿಗೆ. ರಡ್ಡನೆತ್ತದಾದ ಕಾರಣ ಅಂದು ಪಂಡ ಶಿವರಾತ್ರಿ ಪನ್ಪುನು ದಯ ಬತ್ತನ ಪಂಡ ಆನಿಕಾಲೋಡು ಈ ಭೂಮಿಡು ನೀರಿಗೆ ಸಿಂತೆಗಂತರವಾದ ತಿನಿಯರೆಗ ಗತಿದಾಂತೆ ಪೋಂಡಿಗೆ ಬರಗಾಲ ಕ್ಷಾಮಡಾಮರ ಬತ್ತನಿಗೆ. ಅಪಗ ಈ ಭೂಮಿಗೆ ನೀರಪಸೆ ಉಂಡು ಮಲ್ಪೊಡು ಪಂಡದು ಭೂಮಿದ ಏಳು ಋಷಿಕುಲೇಡು ಒರಿಯಾಯಿನಂಚಿನ ಭಗೀರಥೆ ಪನ್ಪುನೆಯ ತಪಸ್ಸು ಮಲ್ಪುವೆ. ಅಪಗ ಉದಿಯ ಬೆಂದಿನಂಚಿನ ನೀರಜೇವು ಆಯಿನಂಚಿನ ಗಂಗಾದೇವಿ ಆ ಭಾಗೀರಥಿ ಜತ್ತು ಬರ್ಪುನಂಚಿನ ರೌಸುಗು ಈ ಭೂಮಿಡು ಸಿಂತೆಗಂತರ ಆಪುನಂಚಿನ ಅಲ್ಲೋಲ ಕಲ್ಲೋಲ ಆಪುಂಡದ ಅನ್ನೋ ಪನ್ಪುನ ಉದ್ದೇಶ ಗಾತ್ರ ಈಶ್ವರ ದೇವರು ತನ್ನ ಕಡಲು ದಾತು ಮಲ್ಲ ಇಪ್ಪುನಂಚಿನ ಬಾನ ಮುಗಲು ಆಪುನಂಚಿನ ಜಿಟೆನು ಬುಡ್ದು ಪಾಡುವೆಗೆ. ಆ ಕುಜಲುಡು ಕಟ್ಟುದು ನೀರಜೇವೆನು ಉಂಡು ಮಲ್ತಿರಿಗೆ. ಆ ಕಟ್ಟಿನಂಚಿನ ನೀರಜೇವು ಗಂಗೆನು ಭೂಮಿಗೆ ನಿಧಾನಗು ಏತು ಬೋಡ ಏತು ಬೋಡ ಅಂದ ಚಾಕ ಚಕ್ಕಿಯತ್ತು ಬುಡ್ತಿನಂಚಿನ ದಿನ ಅವು ಶಿವರಾತ್ರಿಗೆ. ನನೊಂಜಿ ಆನಿಕಾಲೋಡು ರಕ್ಕಸೆ ಬೊಕ್ಕ ದೇವೆರ್ ಕೊಡು ಪೇರ ಕಡಲನ್ನು ಮತನ ಮಲ್ಪರು. ಅವು ಮಂದರಗಿರಿ ಪನ್ಪುನಂಚಿನ ಪರ್ವತನು ಮಂತ್ ಆದುದು ಇದು ವಾಸುಕಿ ಪನ್ಪುನೈನು ಬಲ್ಲ ಆದುದು ಇದು ಕಡೆಪೆರಿಗೆ ಕಡೆಪೆರಿಗೆ ಸುರುಕಾದು ಉದಿಯ ಬೆನ್ಪುನು ಪೇರ ಕಡಲುಡು ದಾದ ಅಂದು ಕೇಂಡ ಉದಿಯ ಬೆನ್ಪುಂಡುಗೆ ಹಾಲಾಹಲ ಪನ್ಪುನ ಕಾರ್ಕೋಟಕ ಸಿಂಗಿ ಸಿಂಗಿ ಪಂಡ ನಂಜು ವಿಷ. ಆ ಸಿಂಗಿದ ಪರಿಪು ಲೋಕೊಗು ಮರಣ ಪನ್ಪುನ ವ್ಯಾಧಿ ಕನವು ಲೋಕೊಡುಪುನಂಚಿನ ಮಾತ ಚರಾಚರಲು ನಾಶಾವು ಪನ್ಪುನ ಕಾರಣಗಾತ್ರ ಲೋಕ ಒರಿಪುಗು ಲೋಕೇಶ್ವರ ಐನಂಚಿನ ಈಶ್ವರ ದೇವೆರ್ ಆ ಕಾರ್ಕೋಟಕನ ಪಾನ ಮಲ್ತಿರಿಗೆ ಜತ್ತು ಬರ್ಪುನಂಚಿನ ಈಶ್ವರ ದೇವೆರ್ನ ಕಂಟೆಲುಗು ಬನ್ನಾಗ ಕಂಟೆಲು ಕಪ್ಪ ಅಂಡುಗೆ ಕರಿಗೊರಲ ಅಂದ ಅಂಡು ವಿಷಕಂಠ ಅಂದ ಅಂಡು ಆ ವಿಷಕಂಠನು ನನ್ನ ಲೋಕೋಗಿ ಈಶ್ವರ ಆಯ್ನಂಚಿನ ಈಶ್ವರ ದೇವರನ್ನ ಮೈಕ್ ಸೇರ್ನ ಎಂಚನ ದಾನ ಪಂಡದು ಪಾರ್ವತಿ ದೇವರು ಕಂಟೆಲನ್ನು ಒತ್ತುದು ಪತ್ತಿಯರಿಗೆ. ರಾತ್ರಿ ಇಡೀಕ ಕಂಟೆಲನ್ನು ಒತ್ತು ಬತ್ತದು ನಿದ್ರೆ ಕಜರಿ ನಡೆದವರ ಆ ದಿನ ಶಿವರಾತ್ರಿ ಅಂಡಿಗೆ. ಅಂಚಾದು ಪಾರ್ವತಿ ದೇವರ ನಿದ್ರೆ ಲೋಕದ ಒರಿಪುಗಾದು ಲೋಕೇಶ್ವರನ ಒರಿಪುಗಾದು ನಿದ್ರೆ ಕಜೇರಿಯರ ನಮ್ಮ ಆಪುದರಡು ಜಾಗರಣೆ ಮಂತದ್ದು ನಿದ್ರೆ ಕಜರುನ ಕ್ರಮಗೆ. ಬ್ರಹ್ಮ ಬೊಕ್ಕ ವಿಷ್ಣು ದೇವರು ಈಶ್ವರ ದೇವರನ್ನ ಕಡೆವವು ಕೊಡಿವವು ಮುದೆಲವು ತರೆವವು ಒಂದು ನಾಡೊಂದು ಪೋನಗ ಈಶ್ವರ ದೇವರು ಕಡೆ ಕೊಡಿದ ಅಂತೆ ಆದ್ಯಂತ ಸ್ವರೂಪ ಅಂದು ತೋಜಾದು ಲಿಂಗ ರೂಪುಡು ಸುರೂ ಪ್ರಕಟ ಅದು ಬ್ರಹ್ಮ ಬೊಕ್ಕ ವಿಷ್ಣು ದೇವರಿಗೆ ತೋಜಿನ ದಿನ ಅವು ಈ ಶಿವರಾತ್ರಿ.